ಹಲೋ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಎಂಚೆಲ್ಲರು ಮಾತಾಡೋಣ ನಾಡ್ದಾಗಲು ಮಾತಾದೇವರನದ ಎರಡು ಸೌಕೆ ಎಲ್ಲರ ನೆನ್ವೆ ಅಂಚನೆ ಇನಿ ಎಂಕುಲು ಒಂಜಿ ಮೀನ್ ದಕ್ಕ ಮಲ್ಪುಗ ಬಲೆ ತೂಕ ಒಂದು ಮದ್ಮಾಲ್ ಮೀನ್ಗೆ ತಂದೆ ರಾಣಿ ಮೀನ್ ಹಾಕಿತೆ ಮೂರೊಂದುಲ್ಲೈತೆ ಮೀನ್ ಸಾರಿಗೆ ಕಡೇರೆ ದಾಲಜ್ಜಿ ನೀರಳಿ ಟೊಮೆಟೊ ಶುಂಠಿ ಬೆಳ್ಳುಳ್ಳಿ ಮುಂಚಿ ಪೂರ ಕುತ್ತದ ಬಾಡುನು ಎಂಚ ಫ್ರೈ ಮಲ್ಪುನ್ ಫಸ್ಟ್ ಆಯ್ನ ಪೂರ ಅಂಚನೆ ನಾರ್ಮಲ್ ಫ್ರೈ ಮಲ್ಪುನು ನೀರುಳ್ಳಿಲ್ಲ ಬಕ ಟೊಮೆಟೊ ಆವಿಡ ಬಕ್ಕ ಸಿಂಪಲ್ ಮಸಾಲ ಮಿಕ್ಸ್ ಮಸಾಲ ಉಂಡು ಅವೇನು ಪಾಡುನು ಮತ್ತು ಲಿಂಬು ಪುಂಡುನು ಮೀನ್ದ ಸಾರು ರೆಡಿ ಆಪುಂಡಾಗ ತೂಲೆ ಎಂಚ ಮಲ್ತೊಂದುಲ್ಲೆ ಅಂತ. ಅಂಚನೆ ಇಂಚಿಡು ತೆತ್ತಿ ಬೇಯೊಂದುಂಡು ಒರಿಯನ್ನ ತೆತ್ತಿದ ಡಿಶ್ ಆವೊಂದುಂಡು ಯಾನ್ ಮೀನ್ ಸಾರು ಮಲ್ತೊಂದುಲ್ಲೆ. ಅಂಚನೆ ಗೈಸ್, ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ, ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ತಿಕ್ಕಗ ನೆಕ್ಸ್ಟ್ ವಿಡಿಯೋ ಜೈ ತುಳುನಾಡು.